ಮಾತ ಮಾಡಿ ಬದಲ ಇಲ್ಲ ಕಾರಣ ಅನೇಕ ಹೆಚ್ಚಿಕೊಂಡು ಮನೆ ಬರ್ತಾರೆ ಅಪ್ಪನೇ ಹೊಡೆದು ಸಂಸ್ಕೃತಿ ಕಟ್ಟ ಕರ್ತದ ಕೊಲ್ಲೋಣ ಯಾರಾದ ಭೂಮಿಗೋಸ್ಕರ ಒಂದು ಮಲ್ಪ ಒಂದು ಬತ್ತನ ಸತ್ಕುಲ ಎಂಕ್ಲೆ ಅಂಚಾದ ಪುನಃ ಸಾವಿರತ್ತ ಒಂಜಿ ಗಡಿ ಮೂತ್ತ ಒಂಜಿ ನೋಟಿ ಮೆಚ್ಚ ಒಂದು ಬತ್ತನ ಸತ್ಯ ಎಂಕ್ಲೆ ಗಡಿಟ್ಟು ಮೆಚ್ಚವಡೆ ನುಡಿಟ್ಟು ಮೆಚ್ಚಲೇನು ಬಂದ್ಬಿಡ ನಿಕ್ಲ ಮದಿಪ್ಪತ್ತ ನಿಕ್ಲ ಪತ್ತಾರದ ಮದಿಪ್ಪು ಸರಸ್ವತಿ ವಿದ್ಯೆನ ನಾಲಾಯ್ದು ಪಡಿ ಕಂಡು ಪಣ್ಣಾಡೆಗೆ ಈ ಗಡಿಗೆ ಸ್ವಾಮಿ ಬರೆದು ಕೋಡೆಗೆ ಮತ್ತು ಕಟ್ಟಿಗೆ ಲೋಪದೋಷ ಬರೆದು ಲೆಕ್ಕರೆ ರಾ ಕಟ್ಟುವಸಿ ಬರೆದು ಲೆಕ್ಕನೆ ಸತ್ಯ ಮೂವರ್ಮಯ ಕಾರ್ಲು ಕಟ್ಟೋಡ್ದ ಎಲ್ಲ ಬಾಲೋಲ್ದಯ ಕಾಪಾಡೋದು ಪಾದ ಕೊಟ್ಟು ನಮ್ಮಲ್ಲೇ ಗಡಿಗೆ ಅದ್ದದ್ದು